ನಾನು ಈಗ ತಾನೇ ಬಂದೆ. ಐ ಕೇಮ್ ಜಸ್ಟ್ ನಾವ್. ಯಾನ್ ಇತ್ತೆ ಬತ್ತಿನಾತೆ. ನನಗೆ ಮತ್ತೆ ನೆನಪು ಮಾಡು. ಪ್ಲೀಸ್ ರಿಮೈಂಡ್ ಮೀ ಲೇಟರ್. ಎಂಕ್ ಬೊಕ್ಕ ನೆಂಪು ಮಲ್ಪು. ನನಗೆ ಬೇಜಾರಾಗ್ತಿದೆ. ಐ ಆಮ್ ಫೀಲಿಂಗ್ ಸ್ಯಾಡ್. ಎಂಕ್ ಬೇಜಾರಾವೊಂದುಂಡು. ನಿನ್ನ ಕೆಲಸ ಎಲ್ಲ ಮುಗೀತಾ? ಡಿಡ್ ಯು ಫಿನಿಶ್ ಆಲ್ ಯೋರ್ ವರ್ಕ್? ನಿನ್ನ ಬೇಲೆ ಮಾತಾ ಮುಗಿಂಡ? ನನಗೆ ನಿದ್ದೆ ಮಾಡೋಕೆ ಆಗ್ತಿಲ್ಲ. ಐ ಆಮ್ ನಾಟ್ ಏಬಲ್ ಟು ಸ್ಲೀಪ್. ಎಂಕ್ ಜೆಪ್ಪೆರಿನೇ ಆವೊಂದಿಜ್ಜಿ. ಪದಗಳ ಅರ್ಥ ಕನ್ನಡ ಮತ್ತು ತುಳು. ನಾನು ಯಾನ್. ಈಗ ತಾನೇ ಬಂದೆ. ಇತ್ತೆ ಬತ್ತಿನಾತೆ. ನನಗೆ ಎಂಕ್. ಮತ್ತೆ ಬೊಕ್ಕ. ನೆನಪು ನೆಂಪು. ಮಾಡು ಮಲ್ಪು. ಬೇಜಾರು ಬೇಜಾರು. ಕೆಲಸ ಬೇಲೆ. ಎಲ್ಲ ಮಾತಾ. ಮುಗಿತಾ ಮುಗಿಂಡ. ನಿದ್ದೆ ಮಾಡೋಕೆ ಜೆಪ್ಪೆರೆನೆ. ಆಗ್ತಾ ಇಲ್ಲ ಆ ಒಂದಿಜ್ಜಿ.